ಗೊತ್ತುಲೆ ನಾನು ಗುಜ್ಜೆ ಕನ ಆಜ ಓಡೊಂದುಲ್ಲೇನೆ ಕನ ಯಾರ ತೋಟಕ್ಕೆ ಪೋಂದಿಲ್ಲ ಅಲ್ಲಿ ಎಂಕ್ಲ ಕಾಣಲಕ್ಕದು ಒಂಜಿ ರೌಂಡ್ ತೋಟಗಿಂತ ಸುತ್ತು ನಾಂಡು ವಾಕಿಂಗ್ ಆಯ್ಲೆ ಕನ ಹಾಕೊಂಡು ಇಲ್ಲ ದೋಂಟಿ ಪತ್ತೊಂದು ಪೋಂದುಲ್ಲೇರು ಗುಜ್ಜೆ ದೆಪ್ಪರು ತೋಟ ತೂಲೆ ಎಂಕಲ್ ಒಳ್ಳೆ ಆಡ್ ಸರಿ నేనంజి పరందెర దేవుడుందుಲ್ಲ ಪುರ ನಮ್ಮ ಎಲ್ಲರದೇ 1 ಕಿಲೋಮೀಟರ್ ಉಂಡು ನಮ್ಮ ಇಡೆ ಬರೋಡಾಂಡ ತೋಟಕ್ಕೆ ಒಂಜಿ ಕಾಂಡಲಕ್ಕದು ವಾಕಿಂಗ್ ಮಂತನ್ನ ಫುಲ್ ಬಾಡಿ ರೆಡ್ಯೂಸ್ ಆಪು ತುಲೆ ಎತ್ತುಂಡು ಬೆಳಕೈ ಒಂದೊಂದು ಎತ್ತು ಶೋಕದ ಪೂತುಡೆ ನರ್ಸರಿ ಹಿಡಿತಾನೆ ಎತ್ತ ಡಿಮಾಂಡ್ ಇದು ನಮ್ಮ ಬೇಲಿದು ತೋಟ ಬೇಲಿಡುಂಡು ಭಾಳ ಶೋಕ ಉಂಟು ಮೂಜಿ ಬೊಂಡ ದೆಪ್ಪೊಡೊಂದುಲ್ಲ ಇಲ್ಲ ದೋಟಿಟ್ಟು ಹೋಯ್ತು ಒಂದುಲ್ಲೇರು ಮೂಜಿ ದೆಪ್ಪು
ಚೂರು ಕೈಗೆ ಎಣ್ಣೆ ಮಾಡೋದು. ಗುಜ್ಜೆನ ಮುರುಗ ಇದು ಹಿಂಗೆ ಕಟ್ ಮಾಡ್ಬೋದು. ಇನಿ ಗುಜ್ಜೆ ಆಜ ಉಡೊಂದುಲ್ಲೆ ತುಲೆ ಕಟ್ ಮಂತದ ಪೂರ ರೆಡಿ ಮಂತದೆ. ಇದನ್ನೇನು ತೆಕ್ಕದು ಕುಕ್ಕರ್ಡ್ ಉಪ್ಪು ಪಾಡ್ದು ಬೇಯ್ಪಗ నేను ಒಂದೇ ಸಲ ಶೋಕುಡ್ ಲುಂಬುಗ ಲುಂಬುದು ಕುಕ್ಕರ್ಡ್ ಬೇಯ್ಪಗ ಒಂಜಿ ವಿಸಿಲ್ ಪಾಡ್ನ್ಯಾರು ಮಸ್ತ್ ಲತ್ತುಂಡು ಒಕನೆಕ ಮಿಕ್ಸಿಂಗ್ ದಾಲ ಪಾಡುಜಾನ ಎರಡು ಪೆಲ ತರಿ ಉಂಡು ಮಿಕ್ಸ್ ಪಿರ ಪಾಡ್ನ ಹೆವಿ ಹಾಕೊಂಡು ಕಜುಕು ತುಲೆ 1/4 ಗ್ಲಾಸ್ ನೀರು ಪಾಡ್ನ ಯಾರು ఒక ಕಲ್ಲುಪ್ಪು ಪಾಡೋಲ್ಲ ಒಂಜಿ ತುಂಡು ಬೆಲ್ಲ ಒಂಜಿ ವಿಸಿಲ್ ಪಾಡ್ಪಗ ಒಂಜಿ ವಿಸಿಲ್ ಅವಡ್ ತುಲೆ ಗುಜ್ಜೆ ಆಜೆರೆ ಅನ್ನ ಸಾಮಾನು ದೆತ್ತೊಂದೆ ಒಂಜಿ 10 ಬ್ಯಾಡಗಿ ಮುಂಚಿ ದೆತ್ತೊಂದೆ ಬೊಕ ಒಂಜಿ ಚೂರು ಕರಿಬೇವು ಒಂಜಿ 10 ಸೀಡ್ಸ್ ಮೆಂತೆ ಒಂಜಿ ಸ್ಪೂನು ಕೊತ್ತಂಬರಿ ಬೀಜ ಒಂಜಿ ಅರ್ಧ ಸ್ಪೂನು ಉದಿನ ಬೇಳೆ ಬೊಕ ಅರ್ಧ ಗಡಿ ತಾರಾಯಿ ಬೊಕ ಒಗ್ಗರಣೆ ಪಾಡ್ರೆ ಕರಿಬೇವು ಮುಂಚಿ ಬೊಕ ತಾರಾಯಿ ದೊಟ್ಟಿಗೆ ಕಡೆಯರೆ ಒಂಜಿ ಸ್ಪೂನ್ ಜೀರಿಗೆ ಬೊಕ ಒಂಜಿ 7 ಸೀಡ್ ಒಂದು ಬೆಳ್ಳುಳ್ಳಿ ಬೊಕ ಒಂಚೂರು ಮಂಜಲ್ ಬೊಕ ಒಗ್ಗರಣೆಗೆ ಎಣ್ಣೆ ಬೋಡಪ್ಪನು ಇಂದು ಎನ್ನ ಎಲ್ಲಿ ಹತ್ತಿಗೆನ ಇಂಕ ಪಂಡಿನ ಇಂಚ ಮನ್ಪುಲೆಂದು ಯಾನ್ ಇಂಚತ್ತು ಮನ್ಪುನಿ ಆಜವನೆ ಇತ್ತೆ ತವದಿತ್ತೆ ಬೆಚ್ಚರೆ ಪೂರ ವಸ್ತುಲಿ ನಮ್ಮ ಫ್ರೈ ಮನ್ಪುಗ ಒಂಜಿ ಚೂರು ಎಣ್ಣೆ ಪಡ್ಗ ಒಂಜಿ ಸ್ಪೂನ್ ಉದ್ದಿನ ಬೇಳೆ ಪಡಿಯ ಒಂಜಿ 10 ಬ್ಯಾಡಿಗೆ ಮುಂಚಿ ಒಂದು ಫ್ರೈ ಆವಡು ಉದ್ದಿನ ಬೇಳೆ ಕೆಂಪವಡು 10 ಫ್ರೈ ಮಾಡ್ಪುಗ ನೆಕ್ ಕರಿಬೇವು ಪಾಡ್ಗ ಬೊಕ ಒಂಜಿ 10 ಮೆಂತೆ ಸೀಡ್ಸ್ ಬೊಕ ಒಂಜಿ ಸ್ಪೂನ್ ದಾತು ಕೊತ್ತಂಬರಿ ಬೀಜ ಫ್ರೈ ಮಾಡ್ತದ
ಕೊಡು ಪರಿಮಳ ಬರೋಡ ಅದನ್ನೆಲ್ಲ ಫ್ರೈ ಮಾಡ್ಬೋದ ಯಾನು ಇಂಚ ಜವನತ್ತು ಯಾನು ಬೇರೆ ರೀತಿ ಯಾವ ನೆಕ್ಸ್ಟ್ ವೀಕ್ ಯಾನ ಒಂದು ಕಡಲೆ ಪಾಡ್ದು ಮಲ್ಪೆ ಯಾನು ಮಲ್ಪಿನ ರೆಸಿಪಿ ಇವೇನು ಎಳ್ಳಿ ಹತ್ತಿಗೆ ಪಂಡೇನೆ ಇಂಚ ಮಲ್ಪುಲೆ ಎಡ್ಡೆ ಹಾಕೊಂಡು ಒಂದು ಫ್ರೈ ಆತಂಡು ಚೌಳೆ ಆಯ್ಬೇಕ ನೀರು ಪಾಡಂದೆ ಪೊಡಿ ಮಲ್ಪೊಡು ಇಲ್ಲಿ ಕುಕ್ಕರ್ಡು ಏನು ಬೇಯ್ಪದೆ ಒಂದು ವಿಸಿಲ್ ಪಾಡ್ದು ಬೆಲ್ಲ ಪಾಡ್ದೆ ಉಪ್ಪುಲ ಪಾಡ್ದೆ ಬೆಲ್ಲ ನಮಕ್ ಟೇಸ್ಟ್ಗೆ ಸರಿ ಅದು ಪಾಡ್ಲೆ ನಿಕ್ಲೆ ಜಾಸ್ತಿ ಬೋಡೋಣ ಜಾಸ್ತಿ ಪಾಡ್ಲೆ ಕಮ್ಮಿ ಬೋಡೋಣ ಕಮ್ಮಿ ಪಾಡ್ಲೆ ಇಷ್ಟೇಜಿನ ಪಾಡೊಚ್ಚಿ ಅಂಡ ಬೆಲ್ಲ ಪಾಡ್ನ ಮಸ್ತ್ ಟೇಸ್ಟ್ ಹಾಕೊಂಡು ಶೋ ಕೂಡ ಬೇಯ್ದು ಒಂಜಿ ವಿಸಿಲ್ ಪಾಡ್ದಿಂದ ಯಾರು ಬಾರಿ ಶೋಕ್ ಬೇಯ್ದು ಇತ್ತೆ ಜಾರಿಗೆ ಪಾಡೊಂದಲ್ಲ నేను పొడి మనుపుగా ಇದಕ್ಕೆ ಚೂರು ಮಂಜಲ್ ಪಾಡ್ದೆ ಪೊಡಿ ಮನ್ಪುಗ ತುಲೆ ಪೊಡಿ ಅದು ರೆಡಿ ಆತಂಡ ನೆಕ್ ನಮ್ಮ ಒಂಜಿ ಸ್ಪೂನು ಜೀರಿಗೆ ಪಡ್ಗ ಒಂಜಿ ಎನ್ಮ ಸೀಡ್ ಬೆಳ್ಳುಳ್ಳಿ ಪಡ್ಗ ఒక అర్ధ గడి తారాయి నేను ಒಂಜಿ ರೌಂಡ್ ಮಂತಂಡಾಂಡು ಜಾಸ್ತಿ ನೈಸ್ ಪುಡ್ಚಿ ತುಲೆ ತುಲೆ ಇಂಚ ಪೊಡಿ ಅದು ರೆಡಿ ಆತಂಡು ನೀರು ಪಾಡ್ರೆ ಹೆಜ್ಜಿ ಸ್ಟವ್ ಆನ್ ಮಾಡ್ದು ಒಂಜಿ ಪಾತ್ರ ದಿಕ್ಕ ವೈಟ್ ಬಟರ್ ಒಂಜಿ ಸ್ಪೂನ್ ಸಾಸಿವೆ ಪಡ್ಗ ಒಂಚೂರು ಜಾಸ್ತಿ ಕರಿಬೇವು ಪಡ್ಗ ಬೂದಿ ಮೆಣಸು ಪಡ್ಗ ಫ್ರೈ ಆಗೋದು ಇದಕ್ಕೆ ಬೇಯ್ದಿನ ಗುಜ್ಜೆ ಪಡ್ಗ ಉಪ್ಪು ಪೂರ ಕರೆಕ್ಟ್ ಉಂಡ ತೂಕ ಇದು ಕಡೆದಿನ ಮಸಾಲೆ ಪಡ್ಗ ಉಪ್ಪು ಪೂರ ಕರೆಕ್ಟ್ ಉಂಡ ತೂಕ ಶೋ ಕೂಡ ಮಿಕ್ಸ್ ಮಾಡ್ತದೆ నేను ఫస్టే పాడాను అసలు బొక్క పాడు నాకు బొక్కల పాడులే
ಬತ್ತಂಟು ಒಂದು ಚೂಲ ನೀರಿಗೆ ಪೊಡಿ ಪೊಡಿ ಆತಂದ್ರೆ ಪೂರ ಶೋಕಡು ಮಿಕ್ಸ್ ಆಂಡ್ ತುಲೆ ಯಾರು ನನ್ನ ಏನು ಬಂದ್ ಮಂತೆ ಗ್ಯಾಸ್ ತುಲೆ ಸೌಮ್ ಅಂತಂದುಲ್ಲೆ ಮಸ್ತ್ ಟೇಸ್ಟ್ ಹಾಕೊಂಡು ಮಜ್ಜಿಗೆ ಟೊಮೆಟೊ ಸಾರದೊಟ್ಟಿಗೆ ಗುಜ್ಜೆ ಆಜೋ ದಿನ ತುಲೆ ಫ್ರೆಂಡ್ಸ್ ನಿಕ್ಲೆಗ್ ಈ ರೆಸಿಪಿ ಇಷ್ಟ ಅಂಡ ಒಂದು ಲೈಕ್ ಕೊರ್ಲೆ ಅಂಚನೆ ನನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದರೆ ಎಡ್ಡೆ ರೆಸಿಪಿದೊಟ್ಟಿಗೆ ಪಿರ ಬರ್ಪೆ ಬಾಯ್.